ಮಂಗಳೂರದ ವಿಮಾನ ನಿಲ್ದಾಣ ಪೋಯ, ಏರ್ಪೋರ್ಟ್ ಪೋಯ. ಅಲ್ಪ ಒಂಜಾತ್ ಅಜ್ಜಿಯರು, ಅಜ್ಜಿಲು, ಸೊಂಟಡು ಬಂದಿನ ಜೋಕುಲು, ಅಂಚನೆ ಪಪ್ಪ ಅಮ್ಮ ಪೂರ ನಿಲ್ಕೊಂಡ್ ನಿಲ್ಕೊಂಡ್ ಇತ್ತೇವೆ. ಯಾನ್ ದಾದಂದು ತಿಂಪೋತು ಅಕ್ಲ ಮಗೇನ ಪುಲ್ಲಿಯ ಅತ್ತು ಅಮ್ಮೇರ ಏರ ಮಾತ ಫಾರಿನ್ ಪೋಂಡು. ದಾಯಪಂಡ ಫಾರಿನ್ ಪೋಪುನ್ ದಾಯಪಂಡ ಗೌಜಿ ಗಮ್ಮತ್ ಮನ್ಪರ ಅತ್ತಿಗೆ. ದಾಯಪಂಡ ಅಕ್ಲ ಇಲ್ಲದ ಇಲ್ಲ ಎಡ್ಡೆ ಅವಡು, ಅಕಲ ಬದುಕು ಎಡ್ಡೆ ಅವಡು, ಅಕಲ ಬದುಕು ಕಟ್ಟೋಡು ಪಂಪನ ನೆಲೆಟ್ ಅಕಲು ಫಾರಿನ್ ಪೋಂಬಿಲೇರು. ಆಂಡ ನಮ್ಮ ಮಾತಿರ್ಲೆ ಪನ್ಪ, ಅಕಲು ಫಾರಿನ್ ಪೋಯರು, ಕಾಸು ಮಲ್ತೇರು, ಎಡ್ಡೆ ಕಾಸು ಮಲ್ತೇರು. ಆಂಡ ಅಕಲು ಬರ್ಪುನ ಬಂಗ ದಾದಂದು ಏರೆಲ್ಲ ಗೊತ್ತಿಜಿ. ಆ ಪಿದವರು ಪೋದು ಗುರ್ತದಾಂತಿನ ಜನಕಲ ನಡುಟು, ಗುರ್ತದಾಂತಿನ ಊರ್ದಕ್ಲ ನಡುಟು ಅಕಲು ಜೀವನ ಕಳೆದ. ಮೂಲ ನಡುಪುನ ಕಂಬ್ಳಾವು, ಜಾತ್ರೆ ಆವು, ಕೋಲಾವು, ಊಲಾಕ್ಲೆ ಇದ್ದಕ್ಕೂಜಿ. ಆಂಡ ಬ್ಯಾನರ್ ಡಕ್ಲ ಪುದರ್ ಮಾತ್ರ ಶುಭ ಕೋರುವ ಬಂದು ಅಗಲ ಅಲ್ಪನೇ ದೂರಡೇ ಕುಲೊಂದು ನಮ್ಮ ಊರು ನಡಪುನಂಚಿನ ಏತೋ ಕಾರ್ಯಕ್ರಮನು ಕೈತಾಟಿ ಕೊರ್ತು ಬಾರಿ ಖುಷಿ ತೂಪೇರು. ದಾಯಪಂಡ ಅಕಲ ಬದುಕು ಕಟ್ಟಡು, ಇಲ್ಲಡು ತಂಗಡಿಗೆ ಮದ್ಮೆ ಮನ್ಪೊಡು, ಇಲ್ಲದ ಕಟ್ಟಡು ಮನ್ಪುನಂಚ ಒಂಜೇ ಒಂಜಿ ಉದ್ದೇಶకు ಅಕಲು ಫಾರಿನ್ ಪೋಪೇರು. ಅವು ಏತೋ ಕಷ್ಟ ಇತ್ತನಲ್ಲ, ಉಡಲ್ಡು ಬೇನೆ ಇತ್ತನಲ್ಲ, ಸಾಗರ ದಾಂಡಿಡು ಊರು ಕಡಕುದು ಏತೋ ಒಂಜಿ ಬೇಲೆ ಮನ್ಪುನಂಚ ಕಾರ್ಯನು ಒಂಜಿ ಇಲ್ಲದ ಮಗೆ ಆವಡು, ಅಮ್ಮೆ ಆವಡು, ಕಂಡನಿ ಆವಡು ಮನ್ಪೇರು. ದಾಯಿಕ್ ಪಂಡ ಒಂಜೇ ಒಂಜಿ ಒಂದು ಉದ್ದೇಶ, ತನ್ನ ಇಲ್ಲದಕಲು ಎಡ್ಡೆಡುಪ್ಪುಡು, ತನ್ನ ಜೋಕುಲು ಎಡ್ಡೆಡುಪ್ಪು. ಒಂಜೇ ಒಂದು ಉದ್ದೇಶ ಅಕಲು ಪರವೂರು ಪೋಪೆರಿಗೆ. ಪರವೂರು ಪೋಯಿ ಬೊಕ್ಕ ಅಲ್ಪ ಬರ್ಪಿನ ಬಂಗನ ಏರೆಗ್ಲ ಇಲ್ಲಡ್ ಪನಂದೆ ತಾನೇ ನುಂಗೊಂದು ಇಲ್ಲದ ಬೋಡಾಪಿಲಕ ಕಾಸ್ ಕಡಪುಡೊಂದು ಹೆಚ್ಚಿನ ಬೋಡವಿನ ಮಂದು ಕೊರ್ಪೆರಿಗೆ. ಅಂಚಾದ ಪುನಃ ಪರವೂರು ಉಡುಪುನಂಚಿನ ಪ್ರತಿ ಒರಿಯರಿಗಳ ನಮ್ಮ ಸೊಲ್ಮೆ ಸಂದವಡು. ದಾಯಪಂಡ ಅಕಲ ತ್ಯಾಗ ಮಲ್ಲ, ಅಕಲು ನಮ್ಮ ಕಾದು ಮಲ್ಪುನ ತ್ಯಾಗ ಮಲ್ಲ. ಒಂಜಿ ಇಲ್ಲ ಖುಷಿಡು ಪುಡಂಡ ಪರವೂರು ಬೆನ್ನಿನ ಕಾಸು ಮಸ್ತ್ ಮುಖ್ಯ ಆದುಕೊಂಡು. ಅಂಚಾದ ಪುನಃ ಪರವೂರು ದಕಲು ಊರು ಬಿಟ್ಟು ಬಿದವರು ಹೋಯ್ನ ಕೂಡ್ಲೆ ಆಯ್ ಬಂಗಾರ ಬಾಡೊಂದು ಬಂತೆ, ಆಯ್ ಮೊಬೈಲ್ ಕಂತೆ, ಅಂಚಿನ ಮಾತ ಪಾತೆರ ಬಂತೆ. ಆಂಡ ಏರ್ಲ ಒಂಜಿ ಬಿದವರು ಪೋಯಿ ಬೊಕ್ಕ ಎಂಚ ಉಲ್ಲರು ಬಂದು ಫೋನ್ ಮಂತು ಕೇಳುದಿರು. ಅಕಲು ವಾ ಬಂಗ ಬರ್ಪೇರು, ಅಕಲ ಬಂಗದಾದ ಬಂದು ಏರ್ಲ ಫೋನ್ ಮಂತು ಕೇಳುದಿರು. ಕೇನಕಲು ಲೆಕ್ಕದಕಲು ಮಾತ್ರ. ಇಜಿಂಡ ಎಲ್ಲಂಜಿ ಮ್ಯಾಚ್ ಉಂಡು, ಐಕ್ ಸ್ಪಾನ್ಸರ್ ಕೊರ್ಪಾರ, ಎಲ್ಲಂಜಿ ಎಂಗ್ಲ ಕಂಬಳ ಉಂಡು, ಐಕ್ ಸ್ಪಾನ್ಸರ್ ಕೊರ್ಪಾರ ಬಂದು ಕೇಂದ್ರ ಗಡಿ ಗಡಿಗೆ ಫೋನ್ ಬಂದು ಕೇಳುವರು. ಆಂಡ ಏರ್ಲ ಕೆಲವೇ ಕೆಲವರು ಕೇಳ್ತುಪ್ಪೇರು. ಆಂಡ ಕೆಲವರು ಅಕ್ಲೆ ಬೋಡಾನಾಗ ಮಾತ್ರ ಕಾಲ್ ಮಂತು ಕೇಳುವರು. ಅವೆ ಊರಿಗೆ ಬಂದಾಗ ಎಂಕ್ ಸ್ಪೆಕ್ಸ್ ಕಂತನ, ಎಂಕ್ ಚಾಕ್ಲೇಟ್ ಕಂತನ, ಎಂಕ್ ಕುಂಟು ಕಂತನ ಬಂದು ಕೇರ್ನಕಲು ಬತ್ತಿನ ಕೂಡಲೇ ಕೇಂದ್ರ ಒಂಜಿ ಯಾಪ ಪೂರ ಪೋಯರೆ? ಅಕಲ ಬಂಜಿಗೆ ಎಂಚಾವ್ ಬತ್ತದ ಕಾರ್ದಿದ್ದು ಜೇರು ನಿಗಲ್ ಪೂರ ಯಾಪ ಪೋಯರೆ ಬಂದು ಕೇಂಡ ಅಕಲ ಉಡಲ್ಗೆ ಎಂಚಾವ್. ಒಂಜಿ ತಿಂಗಳ ರಜೆಗೆ ಬತ್ತಿನಕಲು ಅವು ಖಾಲಿ ಒಂಜಿ ದಿನದ ಲಕ ಪೋಬುಡಿಗೆ. ಅಕಲೆ ಪೋನಗ ಮಾತ ಕತ್ತಲೆ ಕತ್ತಲೆ ಕತ್ತಲೆ. ಅವೇ ಇಡೇ ಬನ್ನಗ ಬಾರಿ ಗೌಜಿ, ಬಾರಿ ಗೌಜಿ. ದಾಯಪಂಡ ಯಾನ್ ಪುಟ್ಟಿನ ಮಣ್ಣಿಗೆ ಬರ್ಪೆ, ಯಾನ್ ಇಲ್ಲದಕ್ಲೆ ತುಪ್ಪೆ, ಇಲ್ಲದಕ್ಲೆ ಗೌಜಿ ಗಮ್ಮತ್ ಉಡುಪು ಮನ್ಪಂಚಿನ ಒಂಜಿ ನೆಲಟಕ್ಲು ಬರ್ಪೇರು. ಅಂಚಾದ ಪುನಗ ಪರ ಉಡುಪುನ ಮಾತೆರೆಗ್ಲ ನಮ್ಮ ಸೊಲ್ಮೆ ಸಂದಾವಡು. ಅಕಲ ತ್ಯಾಗನ್ ನಮ್ಮ ನೆನಪಡು, ಅಕಲ ತ್ಯಾಗನ ಮರಬರವಲ್ಲಿ. ಒಂಜಿಲ್ಲು ಬೊಲ್ಪುದ ಇಲ್ಲ ಅವಡಾಂಡ, ಒಂಜಿಲ್ಲು ಕುಶಿತ ಇಲ್ಲ ಅವಡಾಂಡ, ಒಂಜಿಲ್ಲಡು ಗೌಜಿ ಗಮ್ಮತ್ತ ಮದ್ಮೆ ಅವಡೊಂದಾಂಡ, ಆ ಇಲ್ಲಗ ಪರವಡು ಪೋಯಿನಕಲ ಶಕ್ತಿ ಮಸ್ತ ಉಂಡು. ಅಂಚಾದ ಪುನಗ ಏರ್ ಪೂರ ಪರವಡು ಇಲ್ಲರ ಅಕ್ಲಿಗೆ ಜೋರಾನ ಕೈ ತಾಟಿ ಕೊಡು. ಸೊಲ್ಮೆ ಸಂದಾಲಿ, ಸೊಲ್ಮೆ ಸಂದಾಲಿ. Yes, thank you.